ನಮಸ್ತೆ, ನಾನು ಎಂ ಕೆ ಭಟ್ಟ, ಉಪ್ಪಿನಂಗಡಿ. ಜುಲೈ 2ರಂದು ನನ್ನ ಆಪ್ತ ಮಿತ್ರ, ಕಿರಿಯ ಸಹೋದರ ಸಂಕೇತ್ ಕುಲಾಲ್ ಹಾಗೂ ನನ್ನ ಮಗಳು ನಯನ ಸಾಲಿಯನ್ ಅಭಿನಯಿಸಿರುವ ಬ್ರೇಕಪ್ ಆಲ್ಬಮ್ ಸಾಂಗ್ ಬಿಡುಗಡೆ ಆಗ್ತಾ ಇದೆ. ನೀವೆಲ್ಲರೂ ಈ ಆಲ್ಬಮ್ ಸಾಂಗ್ನ ವೀಕ್ಷಿಸಿ, ಸಬ್ಸ್ಕ್ರೈಬ್ ಮಾಡಿ, ಪ್ರೋತ್ಸಾಹಿಸಿ, ಬೆಂಬಲಿಸಿ ಅಂತ ಕೇಳ್ಕೊತಿದ್ದೀನಿ. ಧನ್ಯವಾದಗಳು. ನಮಸ್ಕಾರ. ಯಾನಿಕ್ಲೆನ ಕಲಾ ಸವ್ಯಸಾಚಿ ಪ್ರಶಾಂತ್ ಸಿಕೆ. ಬಾರಿ ಖುಷಿತ ವಿಚಾರದ ಪಂಡ, ಇಂದುವೇ ಜುಲೈ 2ಕ್ ಬಾರಿ ಪೊರ್ಲುದೊಂಜಿ ಆಲ್ಬಮ್ ಸಾಂಗ್ ಬ್ರೇಕಪ್ ಪನ್ಪುನ ರಿಲೀಸ್ ಆವರೆಂಡು ನಮ್ಮ ಸಂಕೇತ್ ಕುಲಾಲ್ ಯೂಟ್ಯೂಬ್ ಚಾನಲ್ಡ್. ನೆಟ್ ಬಾರಿ ಪೊರ್ಲುದ ಅಭಿನಯ ಮಂತೊಂದುಲ್ಲೆರ್ ನಮ್ಮ ತುಳುನಾಡ್ದ ಪೆರ್ಮೆದ ಕಲಾವಿದೆ. ಫಸ್ಟ್ ಟೈಮ್ ಆದ್ ಫುಲ್ ಫ್ಲೆಜ್ ಆದಾರ್ ಒಂಜಿ ನಾಯಕಲಕ್ಕ ಒಂಜಿ ಆಕ್ಟ್ ಮಂತೊಂದುಲ್ಲೆರ್ ಈ ಬ್ರೇಕಪ್ ಸಿನಿಮಾ ನಮ್ಮ ಸಂಕೇತ್ ಕುಲಾಲ್ ಮೇರ್. ಐತೊಟ್ಟಿಗೆ ನಾಯಕಿ ಆದುಲ್ಲೆರ್ ನಮ್ಮ ಊರುದ ಪೊಣ್ಣು, ಪೆರ್ಮೆದ ಕಲಾವಿದೆ ನಯನ ಸಾಲಿಯನ್ ಉಲ್ಲೆರ್. ದಯಮಲ್ತದ ಈ ಬ್ರೇಕಪ್ ಪನ್ಪುನ ಆಲ್ಬಮ್ನ ಮಾತೆರ್ಲ ತೂವೊಡು, ಶೇರ್ ಮಲ್ಪೊಡು, ಗೆಂದಾದ್ ಕೊರೊಡು. Thank you very much. ನಮಸ್ಕಾರ. ಹಾಯ್ ಮಾತೆ, ನಮಸ್ಕಾರ. ಯಾನಿಲ್ಲ ಪ್ರಕಾಶ್ ತುಮಿನಾಡು. ಇಂದುವೆ ಜುಲೈ 2ನೇ ತಾರೀಕು ಬಯ್ಯ 6 ಗಂಟೆಗೆ ಒಂಜಿ ಕನ್ನಡ ಆಲ್ಬಮ್ ಸಾಂಗ್ ರಿಲೀಸ್ ಆವೊಂದುಂಡು. ಅವೇ ಬ್ರೇಕಪ್. ಎನ್ನ ಆತ್ಮೀಯ ಮಿತ್ರ ಆಯಿನಂಚಿನ ಸಂಕೇತ್ ಕುಲಾಲ್ ನೆಟ್ ಅಭಿನಯ ಮಲ್ತೆರ್. ಸೊ ಏರ್ಲ ಮಿಸ್ ಮಲ್ಪೊಚ್ಚಿ, ಮಾತೆಲ್ಲ ತೂದು ಈ ಒಂಜಿ ಆಲ್ಬಮ್ ಸಾಂಗ್ ಸಪೋರ್ಟ್ ಮಲ್ಪಂತ ಕೇನೊಂದುಲ್ಲೆ. ಅಂಚಿನ ಇಡೀ ತಂಡಗಳು all the best. Thank you so much. Hi, ಎಲ್ಲರಿಗೂ ನಮಸ್ಕಾರ. ನಾನು ರವಿ ರಾಮಕುಂಜ. ಇದೇ ಬರುವ ಜುಲೈ 2ನೇ ತಾರೀಕಿನಂದು ಬ್ರೇಕಪ್ ಎನ್ನುವ ಕನ್ನಡ ಆಲ್ಬಮ್ ಸಾಂಗ್ ಬಿಡುಗಡೆಗೊಳ್ಳಲಿದೆ. ಈ ಆಲ್ಬಮ್ ಸಾಂಗ್ನಲ್ಲಿ ನನ್ನ ಆತ್ಮೀಯ ಮಿತ್ರರಾದ ಸಂಕೇತ್ ಕುಲಾಲ್ ಹಾಗೂ ನಯನ ಸಾಲ್ಯಾನ್ ಇವರು ಅಭಿನಯಿಸಿದ್ದಾರೆ. ಎಲ್ಲರೂ ಈ ಆಲ್ಬಮ್ ಸಾಂಗನ್ನು ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ವಂದನೆಗಳು. ಹಾಯ್, ನಮಸ್ತೆ. ನಾನು ರಂಜಿತ್ ಸುವರ್ಣ. ಇದೇ ಬರುವ ಜುಲೈ 2ನೇ ತಾರೀಕಿನಂದು ಬ್ರೇಕಪ್ ಅನ್ನುವಂಥ ಒಂದು ಕನ್ನಡ ವಿಡಿಯೋ ಆಲ್ಬಮ್ ರಿಲೀಸ್ ಆಗ್ತಾ ಇದೆ. ಈ ಒಂದು ವಿಡಿಯೋ ಆಲ್ಬಮ್ನಲ್ಲಿ ನನ್ನ ಆತ್ಮೀಯ ಗೆಳೆಯ ಸಂಕೇತ್ ಕುಲಾಲ್ ಹಾಗೂ ನಯನ ಅವರು ನಟಿಸಿದ್ದಾರೆ. ನಾನು ಇಡೀ ತಂಡಕ್ಕೆ ಆಲ್ the best ಹೇಳಲು ಬಯಸ್ತೇನೆ. ಒಳ್ಳೆಯದಾಗಲಿ. ವಿಡಿಯೋ ಆಲ್ಬಮ್, ಆಡಿಯೋ, ಅದೇ ರೀತಿ ಒಳ್ಳೊಳ್ಳೆ ಸಿನಿಮಾ ಮಾಡೋ ಥರ ಆಗಲಿ. ಆಲ್ the best ಟೀಮ್ಗೆ. ಒಳ್ಳೆಯದಾಗಲಿ. Thank you. Hi, ನಮಸ್ತೆ ಮಾತ್ರಗಳ. ಯಾನಿಗಳ ರಜನೀಶ್ ಪಾತೆರದುಲ್ಲೆ. ಉಂದೇ ಬರ್ಪಿನ ಜುಲೈ 2 ತಾರೀಕಿಗೆ ಬಯ್ಯಗ 6 ಗಂಟೆಗೆ ಬ್ರೇಕಪ್ ಅನ್ಪಿನ ಕನ್ನಡ ಆಲ್ಬಮ್ ಸಾಂಗ್ ರಿಲೀಸ್ ಆವೊಂದುಂಡು. ಸೊ ಎನ್ನ ಆತ್ಮೀಯ ಗೆಳೆಯನ ಸಂಕೇತ್ ಕುಲಾಲ್ ಅಭಿನಯ ಮಲ್ದಿನ ಈ ಆಲ್ಬಮ್ ಸಾಂಗ್ನು ನಿಕ್ಲು ಮಾತೆಕ್ಲ ತೂದು ಸಪೋರ್ಟ್ ಮಲ್ತು ಗೆಂದ ಕೊರಡು ಪಂದ್ ಯಾನ್ ಕೇನೊಂದುಲ್ಲೆ. Thank you.